ಕಡೆ ಪಾಯರುಂಟು. ಸ್ಮೈಲ್. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲಾರು ಮಾತಾ ಇತ್ತೇನು ಕಾಂಡೆಡ್ದೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ತುಲೆ ಇತ್ತೆಂಗಳು ಕುಡುಪು ಪೋಕ ಪಂದು ಪಿದಾಡ್ದ ಬಲೆ ಕುಡುಪು ಪೋದು ಬರ್ಕ ಐಟೆ ದಾದಾಪುರ ಆಪುನ್ ಪಂದ್ಯಾನೆ ವೀಡಿಯೋ ಮಲ್ಪನಿಕ್ಲೆ. ಓಕೆ ಪೋಯ್ ಮತ್ತೆ ತುಲೆ ಎಂಗಳು ಗಾಡಿಡು ಪೋಂದುಲ್ಲ ನಿಮ್ಮಲೇನು ಫಸ್ಟ್ ಟೈಮ್ ಈತ್ ಲಾಂಗ್ಲೆ ತಂದು ಪೋಪುನು ಎಂಗಳು ಗಾಡಿಡು ಕುಲ್ಲು ಅಲ್ಲಿ ಇಜ್ಜ ಪಂದು ಡೌಟ್ ಇತ್ತನು ಪಾಪ ಮನೆ ಪಂದೆ ಕುಲ್ದಿತ್ತಲ್ಲ ಲಾಸ್ಟ್ ಮುಟ ಇತ್ತೆ ಟೆಂಪಲ್ಗೆ ಎತ್ತೆ ಎಂಕುಲು ಈ ಟೆಂಪಲ್ ತೂತಿಪ್ಪರು ಮಾತೆಲ್ಲ ಬೈತೂರ್ಲಿದ ನೆಕ್ಸ್ಟ್ ಟಾಪ್ ಬರ್ಪುನು ಬೊಕ ಗುರುಪುರ ಕೈಕಂಬ ಪೋಪುನ ಮೇಯ್ನ್ ರೋಡ್ದ ಸೈಡೇ ಉಂಡು ಇತ್ತೆ ಎಂಕುಲು ಟೆಂಪಲ್ಗೆ ಪೋಂದುಲ್ಲ ತುಲೆ. ಓಕೆ ಫ್ರೆಂಡ್ಸ್, ಬಲೆ ಟೆಂಪಲ್ದುಲೆ ಪೋಕನಮ್ಮ ಅಂಚೆನೆ ಎನ್ನ ಚಾನಲ್ ಏರ್ ಪೂರ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಕೊರ್ಲೆ ಬೊಕ್ಕ ಶೇರ್ ಮನ್ಪುಲೆ. ಬಲೆ ಪೋಕ.
ಫುಲ್ ನಾಗದೇವಿಯರ್ ನಲ್ಪ ಪ್ಲೇಸ್ ಮಸ್ತ್ ಉಂಡು ಇಲ್ಲಿ ಬಾಲೆನ್ ಮುಲ್ಪ ಜಪ್ಪಾದ ಚಿನ್ನ ನಮ್ಮೆಲ್ಲಂಜಿ ಒಂದು ನಾಗರ ಪಂಚಮಿ ಮಸ್ತ್ ಜನ ಇದ್ದಾರತ ಬರಿಯರ್ ನಾವಲ್ಲಿ ಕಾರ್ಪಾಡದ ಜಾಗ ಪೂರ ಬೇಲ ಒಂದುಂಡು ಮುಲ್ಪ ಎಲ್ಲ ನಾಗರ ಪಂಚಮಿಗೆ ತೋಜಡಕ್ಕೆ ನೆಕ್ಸ್ಟ್ ವೀಕ್ ಆತ ಚಿನ್ನ ಸಿನಿಮಾ ಅಲ್ದುಲೆ ಸಿನಿಮಾ ಪಾಯರುಂಟು ನೀರು ಮಾರ್ಗದಲ್ಪನೆ ಜಾಡೆ ಹೋದು ಬೊಕ್ಕ ಎಲ್ಲ ಹೋಗ್ಬಿಡಿ ಕೂಲೆ ಫ್ರೆಂಡ್ಸ್ ಎಂಕ್ಲು ಬತ್ತ ಮಾಮಿನ ಇಲ್ಲ ఒక విశేಷ ಪುರ ಇಜ್ಜಿ ಇನ್ನು ಮೇರೇನು ತೂತಾರತ್ತೆ ಮುರಾನಿ ರೊಟ್ಟಿ ಮಂತು ಅಂತಿನ ಭೂತದ ಪಾಗ ರೊಟ್ಟಿ ಬತ್ತಾವ ನಿತ್ತೇರು ಹಾಲ ಬರ್ಚಿ ಯೂಟ್ಯೂಬ್ ಕುಜಾಲ ಕಟ್ಟುಂದೆ ಗೀತ್ ಶೋಕ್ ಸೂಡಿ ಬಾರ್ದಾರ್ ಟೆಂಪಲ್ ಪೂರ ಹೋದಾಂಡ್ ಮಾಮಿನೆಲ್ಲ ನಾನು ಅಂತೆ ಅರ್ಧ ಗಂಟೆ ಮುಂದೆ ಹೋಗ್ಲಿಲ್ಲ ಟೆಂಪಲ್ ನೀನು
ವನಸಿಜ್ಜಾಂಡು ದಾದಾಪಂಡ ಇನ್ನು ಏಕಾದಶಿಗೆ ಇಂಕ್ಲೆ ಗೊತ್ತಿಜ್ಜಾಂಡು ಅಂಚ ಇನ್ನು ವನಸಿಜ್ಜಾಂಡು ಅಂಚ ಇಂಕ್ಲು ವನಸ್ ಹೋಟೆಲ್ ವನಸ್ ಮಲ್ತದು ಬರ್ತೀನಿ ಇಂಚಿ ಮಸ್ತ್ ಜನ ಇತ್ತೇರು ಮಾರೆ ಆದ ಮಲ್ತೊಂದಿಲ್ಲೇರು ಬಂದು ತೂಕ ಬಾಬಾ పోయే పోయి బాబా ఎన్న ఫోటో వాడొచ్చావే వీటి ಹೌದಾ ಗೊಬ್ಬನ ಬುಲಿಪುನ ಗೊಬ್ಬನ ಬುಲಿಪುನ గొబ్బున్ గొబ్బున్ తెలివాలేవా వ్యవసాయం పోనాకుంటారు అంటే దేవస్థానం మళ్ళీ పండించాలి ఒక కడిగి చెప్తాను ఒక నీళ్ళు బాబారే ఇచ్చిగొండి బాబాకు ఓడి దాక్కుని అదే అదే teddy bear awalnya pantaran caca murah malam lah mau belinya ನಿಮ್ಮೇನೊಂದು ಮೊಬೈಲ್ ಬತ್ತನ ಕೈ ಪತ್ತೇರು ಮೋನೆಗೆ ಇರ್ದಾತಿನ್ ಪುನಿ ಚಕ್ಲಿ ಅವಳ ಬರ್ಪುಡು ಸರಿ ಮೋನೆ ತಿಳಿಬ್ಲೆ ಸ್ಮೈಲ್ ಮಲ್ಪುನಿ ಸ್ಮೈಲ್ ಮಾಮಿನಿಲ್ಲ ಅದು ಪಿದಾಡೊಂದಿಲ್ಲ ಬಯ್ಯ ಒಂದು ಬತ್ತ 4 ಗಂಟೆ ಕರೀಂಡು ಇಲ್ಲ ಪಿದಾಡೊಂದಿಲ್ಲ पूरा तरह के जल पूरा मटरा से आते टाटा